ಹಾಯ್ ಹಲೋ ನಮಸ್ತೆ ಇಂಚೆಲ್ಲರೂ ಮತ್ತೆ ಎಲ್ಲ ಕೆಲವು ದಿನ ನೋಡಿದ ಬೊಕ್ಕ ಯಾನ್ ಲಾಗ್ ಮಲ್ತೊಂದುಲ್ಲೆ ಒಂದ ದಿನ ಹುಷಾರಿತ್ತಜಿ ಅಂಚದು ಲಾಗ್ ಮಲ್ಪರೆ ಯಾವೊಂದಿತ್ತಜಿ ಇನಿ ಏನು ಲಾಗ್ ಮಲ್ಪರೆ ಬೇದೆ ಇನಿ ಲಾಗ್ ಮಲ್ಪನ ಮಾಡ ಫಸ್ಟ್ ಡೇ ಅನ್ನ ಇನಿ ಕ್ಲೀನಿಂಗ್ ಅವನುಂಡು ಲಕ್ಕದ ಚಾ ಪೂರ ಆಂಡು ಪಡ್ದು ಇದಂತೆ ಕ್ಲೀನಿಂಗ್ ಮಲ್ಪುಗಪ್ಪ ಅಂದು ಕುಂಟು ಪೂರ ಅಲ್ಪ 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 ಉಂಡು ಅವೇನಂತೆ ಕ್ಲೀನ್ ಮಲ್ಪುಗಪ್ಪ ಅಂದು ಎನ್ನ ಆಂಡು ನನ್ನ ಮಗನೂ ಅಂತೆ ಉಂಡು ಅವೇನು ಮತ್ತು ಕ್ಲೀನ್ ಮಲ್ಪುಗಪ್ಪ ಅಂದು ಆಯೆಲ್ಲ ಬರ್ಪೆ ಬಂತು ಕ್ಲೀನ್ ಮಲ್ಪರೆ ಅಂಚ ಕ್ಲೀನ್ ಮಲ್ತೊಂದುಲ್ಲ ಅಜ್ಜಿಗ್ನ ಬೇಲೆ ಸ್ಟಾರ್ಟ್ ಆಗ್ತದೆ ಕುಂಟು ಆಯನ ಯೂನಿಫಾರ್ಮ್ ಪೂರ ಸರಿ ಮಂತದಿ ಒಂದುಲ್ಲೆ ಅಲ್ಲ ಹೆಂಗೆ ಕಳ್ಳ ಕೊಡಂಚಿ ಬರ್ತದೆ ಓಂಜಿ ಮೊಗ ಅಂಗಿ ಬೋಜೆ ಓ ಅಂಗಿ ಬೋಜು ಬೇಚಂಗಿ ಬೆಲೆ ಪಾಕ ಎನ್ನ ವರ್ಮಯ ಬತ್ತೆ ನನ್ನ ಒಂಚ ಅಂಗಿಲ ಒರಿಜಿನಟೆ ಪೂರ ಗೆತ್ತು ಗೆತ್ತು ಪಾಡು ಬೆಲೆ ಮಗ ಇರಿಗೆ ಓವು ಹಂಗೆ ಅವು ಈರೇನು ಏರ್ಲೆ ಶಂಬರ್ತೀನಿ ಈರೆ ಬತ್ತೀನಿ ಬೆಲೆ ಇಡೆ ಬೆಲೆ ಇಡೆ ಬೆಲೆ ಅಯ್ಯರು ಅಯ್ಯರು ಓ ಬಾಬು ಬೇಟೆ ಬಾಬೆ ಆಚೊತ್ತೆ ಆಚು ಅಂದೆ ದಾನಿ ಬತ್ತಿ ನೀರು ದಾನಿ ಬತ್ತೀನಿ ದಾನಿ ಬತ್ತಿ ನೀರು ದಾನಿ ಬತ್ತೀನಿ ಇಡಲಿ ಓ ಫಲ್ಲ ಉಂಡು ಎಂಗಳ ಬಾಬುಗೂ ಫಲ್ಲ ಉಂಡು ಮಾತ್ರ ಚಡ್ಡಿ ತಾಜಿಜಿ ಹಂಗೆ ಅಂತ ಕಿಂಜಾಪುಂಡು ಅದೇ ಕಿಂಜಾಪುಂಡು ಅಂಗಿ ಕಿಂಜ ಅವು ಬಚ್ಚಿ ಅವು ಮತ್ತದಿತ್ತಾನ ಚಡ್ಡಿಲ್ ಪೂರ ಅಣ್ಣೆ ಕೊರ್ರೆ ಕೆಂಜಿ ಪೊಲ್ಲಾಪುಂಡೆ ಫ್ಯಾನ್ ಫ್ಯಾನ್ ಟುಕ ಉಂಡು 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 ಆಪುಂಡ ಟುಕ ಏರು ಪುದರ್ದ ಬಾಬುನ ಆಚು ಅಲ್ಲಿ ಹಾಯ್ ಬನ್ನಿ ಹಾಯ್ ಎಂಚಲ್ಲಾರ್ ಕೇಳಿ ಒಂದೇಟು ಹರಿಯೇ ಒಂದು ಮಿನಿ ಹರಿ ಅದೊಂದು ಹರಿ ಹೈ ಒಂದು ಹರಿಯ ಪೋಯರ ಪಪ್ಪ ಅಪ್ಪ ಡ್ಯೂಟಿ ಪೋಯರ ಅಂದ ಟಾಟಾ ಬಾಡಿಯಾರ ನಿಕ್ ಟಾಟಾ ಬಾಡಿಯಾರ ಪಪ್ಪ ಒಂದು ಬರ್ಲಾಬಿಟ್ಟು ಒಂದೇಟು ಅಂಜು ಚಜ್ಜಿ ಮಾತ್ರ ಬಾತಿನ ತೊಜ್ಜಿಂತು ಇಂಜವಾಗ ದಾನಿ ತೋಜಂಡ ಟುಕ ದಾನಿ ತೋಜಂಡ ಚಡ್ಡಿ ಟುಕ ಮುಟ್ಟಿಡಲೆ ಓ ಅವು ಗೊತ್ತುಂಡು ಎಂಚ ಕೆತ್ತು ಕೊರಡಪ್ಪ ಅಂತ ಅಣ್ಣ ಗೊತ್ತು ಜೊತೆ ಶೋಕಿ ಚೋಯ್ ಪೂರ ಕೆತ್ತು ಕೊರ್ನ್ಯಾ ಒಂದು ಅವು ಪಡ್ ಒಂದು ಪಡ್ चूर कर ले चूर पर अड़िया अरे बोट इरे चिका मग तू उभी हो कसा आव्हान ಹೆಂಕುಂಡ ಬಾಯ್ ಬಾರ್ದು ಕೊರಡಿಗೆ ಗುಜ್ಜು ಉಂಡು ಪಚ್ಚಿರ್ ಪೂರ ಜತ್ತದಿತ್ತುಂಡು ಅವು ಮರ ಹಿಡ್ದಿಂಚಿ ಏನ ಮಲ್ಪುನು ಪಂದೆ ಏನು ಅಂದಿತ್ತನು
ವಾರದ ಮಧ್ಯೋಡು ಬೈಯಡು ಬತ್ತದ ಮನ್ಪರ್ಲ ದಾಲ ಅನ್ಪರ್ಲು ಉದಾಸೀನ ಆಯ್ತು ದೋಸೆ ಅವು ಒಂದು ಮತ್ತು ತಿನ್ಪಿನ್ ಬರ್ಚಂದ ಅಂತಂದು ಅಂಚ ಈಗ ಆಯ್ತು ಇನ್ನು ಪಾಯಸ ಮಲ್ಪುಗ ಬಂದು ಗುಜ್ಜದ ಸುಮಾರು ವರ್ಷ ಉಂಟು ಪಾಯಸ ಮಲ್ಪಂದೆ ಸ್ಪೆಷಲ್ ಅದು ಮಲ್ಪುಗ ಬಂದು ಆಯ್ತಾ ರೆಸಿಪಿಲ ಪಾಡ್ರೆ ಹಾಕೊಂಡು ಬೊಕ್ಕ ಕಂಟೆಂಟ್ ದಾಲ ತಿಕ್ಕುಚ್ಚಿ ವಿಡಿಯೋ ಮಲ್ಪರೆ ಕಂಟೆಂಟ್ಗೋಸ್ಕರ ಏನಾಡಲ್ಲ ಕಾಪೊಡಿ ಎಂಕ ಪಂಡ ಬೇತೆ ದಿನ ವ್ಲಾಗ್ ಮಲ್ಪರೆ ಹಾಪಿಚ್ಚು ಒಂಜೆ ಬೇಲೆಯನ್ನ ಕಾಂಡಲ ಅಕ್ಕೂನು ಈ ಕಾಲದ ಒಂದು ಅದು ಬೇಲೆ ಬಪ್ಪಿನ ಬೇಲೆ ಹಿಡ್ದಿಲ್ಲ ಅರ್ಪಿನ್ ಆಯ್ತು ಬೇಲೆ ತಲುಪದ ಮತ್ತು ವೀಡಿಯೋ ಮಲ್ಪರೆ ಎಂಕು ಸಮ ಅಪ್ಪುಜಿ ಅಂಚ ಅದೆಲ್ಲ ಕಂಟೆಂಟ್ ಸಿಕ್ಕುಜಿ ವ್ಲಾಗ್ ಮಲ್ಪರೆ ಸಂಡೆಲ ಒಡಲ ಪೋಪುಜಿ ದಿನಚರಿ ಆತೆ ಒಂಜಿ ಅವೇನೇ ಕಾಣೆ ಜೋಕ್ಲೇನ್ ಲೆಸ ಹೋಪಿನಿ ಇಲ್ಲದ ಏನಾಡಲ್ಲ ಇತ್ತಂಡ ಕ್ಲೀನಿಂಗ್ ಅವು ಮತ್ತು ಅಂಚದು ದಾಲ ಕಂಟೆಂಟ್ ಇಜ್ಜಿ ಇತ್ತಿನ ಏನಾಡಲ್ಲ ಮಲ್ಪುಗ ಬಂದು ಸಂಡೆದ ಲಾಗ್ ಅಂಚ ಇನಿ ಗುಜ್ಜದ ಪಾಯಸ ಮಲ್ಪುನಂದು ಒಂದು ಗುಜ್ಜ ನನ್ನ ಫ್ರೆಂಡ್ ಶೈಲ ಕೊಡ್ತೀನಿ ಸುಮಾರು ಗುಜ್ಜ ಕೊರಿಯೋಲು ಉಪ್ಪಡು ಬಚ್ಚಿರುಗ್ಲ ಕೊಡ್ತೇರಲ್ಲ ಅಮ್ಮ ರೆಡ್ ಗುಜ್ಜ ಕೊಡ್ತೇರ ಹಿಡ್ದು ಅಕ್ಕ ಪೈನಾಪಲ್ ಕೊಡ್ತೇರಲ್ಲ ಅಮ್ಮ ಬೊಕ್ಕ ರೆಡ್ ಗಿಡ ಕೊಡ್ತೇರು ಒಂದೇತ ಸೀತಾಫಲದ ಗಿಡ ಹಿಡ್ದು ಅಕ್ಕ ಒಂದೇತ ಒಡಂಬದ ಗಿಡ ಕೊಡ್ತೇರು ಹಿಡ್ದು ಅಕ್ಕ ಅವೇ ಪೈನಾಪಲ್ದ ಗಿಡ ಕೊಡ್ತೇರು ಅಂಚ ಪಾಪ ಸುಮಾರು ಕೊಡ್ತೇರು ಒಂಜು ವಾರಂಡು ಮರಣಾದಿತ್ಯರ ಯಕ್ಷಗಾನದ ಕ್ಲಾಸ್ ಮುಗಿಯೋಕೆ ನನಗನಿಲ್ಲ ಓದಿತ್ತೆ ಅಲ್ಪ ಕೊರಿಯರು ಅದಾಗ ಒಂದು ಗುಜ್ಜ ಕಾಯಿ ಇತ್ತಂಡು ಬೊಕ್ಕ ಮರಣಿ ಪರ್ನಡು ಏನು ಹೀಗೆ ಫ್ರಿಜ್ ಇಡ್ದಿಂದ ಏತ್ ಮಾಡಲ್ಲ ಆತೆ ಎಡ್ಡೆ ಹಾಪುಜಿ ಒಂದು ಮಾತ್ರ ಟೇಸ್ಟ್ ಉಂಡು ಲಾಯ್ಕೊಂಡು ಕಿಂಜ ಗುಜ್ಜ ಮಸ್ತ್ ಪಚ್ಚಿರಿಜ್ಜಿ ಆಂಡಲ ಮಸ್ತ್ ಲಾಯ್ಕೊಂಡು ಒಂದೀತ ಸಿಮ ಕಟ್ಟುಕೋತುಂಡು ಒಂದೊಂಚೂರು ಯಾನೀತ ಗೆತ್ತದಿಯೇ ಪಾಯಸ ಮಲ್ಪರೆ ಪೂರ ಬೊಕ್ಕ ರೆಡಿ ಮಲ್ಪುಗ ಅಂದು ಪೂರ ಜತ್ತದ ದೀತು ದಾಲ ಅವೇನು ಕೂಡ ಜಪ್ಪೊಡು ಒಂದು ಮತ್ತು ದಾಲ ಇಜ್ಜಿ ಜತ್ತದಿತ್ತಂಡು ಗುಜ್ಜ ತುನ್ನಾಗ ಆಶಪ್ಪ ನಮ್ಮೆಲ್ಲ ತುಂಬ ಮಸ್ತ್ ಇತ್ತು ವೈರ್ ತಾಗೊಂಡು ಅಂಚೆ ಇಂಚೆ ಬಂದು ಕರೆಂಟ್ದ ಪೂರ ಗೆತ್ತೇರು ಪಂಡ ಮಸ್ತ್ ಪೋಡಿದ್ಯ ಕಲ್ಲಿಲ್ಲದಾಗಲೇ ಮಸ್ತ್ ಚೀಪುಂಡು ಬೊಕ ಐಸ್ಲುಂಡು ಕೂರಿ ಕೊಲ್ಚುಂಡು ಅಂಚ ಎನ್ನ ಮಗಕ್ಕೆ ಸ್ವೀಟ್ ಪಂಡು ಅಂತ ಇಷ್ಟ ಪಾಯಸನೇ ಮಲ್ಪುಗ ಬಂದು ಗಟ್ಟಿ ಮರಣಿ ಮಲ್ದುಂಡು ಗಟ್ಟಿ ಬೊಕ್ಕ ಒಂದು ದೋಸೆ ಇಂಕಾತಿ ಒಂಜಿ ಇಷ್ಟ ಆಪುಜಿ ಲಾಯ್ಕಾಪುಂಡೈತೆ ದೋಸೆ ಎಲ್ಲ ಆಂಡ ಬೊರ್ಚಿ ಪಂದು ಅಂಚ ಇನಿ ಅವೇ ಚಿಕ್ಕಮ್ಮ ತಾರಾಯಿ ಪಿರೇ ಪಂಡೇರು ಪೇರು ಪೂರ ಗೆಪ್ಪರೆ ರೆಸಿಪಿಯನ್ನು ನೆಕ್ಸ್ಟ್ ಒಂದೆರಡು ಪಾಡುವೆ ಇತ್ತೆ ಜಸ್ಟ್ ಐಕೆ ಏನೋ ಬೋರ್ಡ್ ಮತ್ತು ರೆಡಿ ಮಲ್ಪುವೆನು ತುಕ ಬೊಕ್ಕ ಕುಡೊಂಜಿ ಕಡೆಗೆ ಪೋರೆಂಡು ಎಂಕಲೆಗೆ ಎಂಕಲ ಅತ್ತಿಗೆಗ್ಲ ಯಾನ್ ಅತ್ತಿಗೆನ ಅಕ್ಕ ಪನ್ಪುನು ಅತ್ತಿಗೆ ಅಂದು ಪನ್ಪುಜಾನು ಎಂಕ ಅತ್ತಿಗೆ ಅಂದು ಪಂಡ್ರೆ ಬರ್ಪುಜು ಅಕ್ಕಂದೇ ಪಂಡ್ರೆ ಅರ್ಪಿನಿ ಅವು ಫಸ್ಟ್ ದಿಂಚಲ ಅಕ್ಕ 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 ಪಂದರೇನು ಅಕ್ಕಂದೇ ಪನ್ಪಿನಿ ನಾನು ಪಂಡ ಎಂಕ ಒಂಥರ ಏನ ಅವು ಅಕ್ಕ ಲೆಕ್ಕನೇ ಎಂಕ್ ಎನ್ನ ಅಕ್ಕ ಎತ್ತಂಡ ಎಂಚ ಅಂಚೆನೆ ಅಂಚ ಅದು ಅಕ್ಕ ಅಕ್ಕಂದೇ ಪನೊಂದು ಉಪ್ಪುನ ಅತ್ತಿಗೆ ಪಂಡ್ರೆ ಬರ್ಪುಜಿ ಅವು ವೀಡಿಯೋಗೋಸ್ಕರ ಅತ್ತಿಗೆ ಅಂದು ಪನ್ಪಿನಿ ಅವು ವೀಡಿಯೋಡು ಏನಕ್ಕಂತೆ ಅಕ್ಕ ಅಂದಿತ್ತಿನಾಗಲ ಅಕ್ಕ ಅಂದ್ಯಪ್ಪ ಅಂಚ ಅಕ್ಕಲೆ ಅನ್ನ ಉಡುಪಿ ಬರುಂಡು ಪೋಯಿ ಪಂತ ಗೊತ್ತು ಜೋರು ಬರ್ಸ ಹತ್ತಂಡ ಕ್ಯಾನ್ಸಲ್ ಅವರುಂಡು ಬೊಕ್ಕ ಅವೇ ಬಾಲೆನ್ ಚೆಪ್ಪುಡು ಅದು ಪೋಪಿನ ಹಿಡ್ದುಂಬು ಬಾಲೆನ್ ಮೀ ಪಜ್ಜೆಪ್ಪುಡು ಅವ್ರದುಂಬು ಎನ್ನ ಮುಂದೆ ಪೂರ ಆವೋಡು ಹಿಡ್ದು ಒಕ್ಕ ಪೋರೆ ಹಾಪುಂಡು ಅಂಚ ಆಯ್ಕಿತೆ ಪಕ್ಕ ಪಕ್ಕ ಮಲ್ಪು ತುಕ್ಕುದೊಂದು ಪಾತೇರ್ನಿ ಅವೇ ದೊಡ್ಡ ಮನೆಯಲ್ಲ ಯಾವಲು ಅಂತ ಕೊಡ್ತಾಂಡು ಬೊಕ್ಕ ಆರು ಅಕ್ಕ ಇಡೆ ಬತ್ತೇರು ಅದಾಗ ಅಂತ ಕೊಡ್ತಾಂಡು ಅಂಚ ಪಾತ್ರೆ ಕೊಲ್ಲಿನಿ ಪಾತ್ರೆ ಸ್ಟಾರ್ಟ್ ಅವಡ ಅದೇ ಥರ ಮಾತ್ರ ಸಿಕ್ಕುನು ಬೊಕ್ಕ ದಿನ ಇಜ್ಜಿ ಚೂರು ಬೈಯದ ಪೊರ್ತು ಬರ್ಪೇರಾರು ಅದಾಗ ಒಂಚೂರು ಪಾತೇರು ನಾವು ಅದಿಕ್ಕಕ್ಕೆ ಬರೆಪವರು ಎತ್ತುಂಡ ಅವಲ ಇಜ್ಜಿ ದಾಲ ಇಜ್ಜಿ ಅಂಚ ಬುಡ್ಚಿ ಯಾನು ಮಸ್ತ್ ಪಾತ್ರೆರ್ನ ಮಸ್ತ್ ಉದ್ದಾವು ಅಂಚ ಐಕ್ ತುಕ ಇತ್ತೆ ಪೂರ ಪಟಪಟ ಅಂದು ರೆಡಿ ಮಲ್ಪುಗ ಪಾಯಸವು ಚಿಕ್ಕಮ್ಮ ತಾರಾಯಿ ಪಿರೇ ಒಂದು ಇಲ್ಲೇರು ತಾರಾಯಿ ಪಿರೇನ ಮತ್ತು ಚಿಕ್ಕಮ್ಮಗೆ ಬೇಲೆ ಅವು ಆರೇ ಮಲ್ಪುನ್ ಬೇತೆಯರು ಮಲ್ಪುಜೆ ಹೆಂಗೆ ಕುಲ್ಲದು ಪಿರೇರೆ ಆಪುಜ ಅಂಚ ಅವು ಪೂರ ಅರ್ಧನೇ ಬೇಲೆ ಪಾಪ ಪಿರೇಂದುಲ್ಲೇರು ಅಕ್ಕಿಂದ ಕೊನೆಡು ಕಪ್ಪು ಕಪ್ಪು ದೋಚುಂಡು ಮಾತ್ರ ಪುಗೆ ಬರ್ತದೆ ತುಕ ರೆಡಿ ಮಲ್ಪುಗ ಪಾಯಸಗೂ ರೆಡಿ ಮಾಡ್ತಂದಿಲ್ಲ ಗುಜ್ಜ ಪೂರ ಕಟ್ ಮಾಡ್ತದ್ದು ದಿವಂದಿಲ್ಲ ಕೆಲವರು ಪೆಲ ಕಾಯಿ ಬನ್ಪೇರು ಕೆಲವರು ಗುಜ್ಜೆ ಬನ್ಪೇರು ಕೆಲವರು ಕಾಯಿಗೂ ಗುಜ್ಜ ಅನ್ಪೇರಿಗೆ ಏನ ಅಂಚ ಮತ್ತು ಕೆಲವರು ಉಂಡು ಎಂಕುಲು ಪೂರೈಕ್ಲ ಗುಜ್ಜಂದೇ ಬನ್ಪೇರಿ ಕಾಯಿ ಪರ್ನು ಗುಜ್ಜನೆ ಎಂಕಲೇದು ಅಂಚ
ಇದಾವೆ ಮುಂದೇನು ಮಲ್ತದಾದು ಚಿಕ್ಕಮ್ಮ ಪೇರ್ಗೆ ತಂದಿಲ್ಲಾರು ಬೊಕ್ಕ ಗುಜ್ಜ ಕಡೆದಿ ಹೊಡತೆ ಕಡೆದಿ ಬಂದಿಲ್ಲಾರು ಯಾನ ಮೂಲು ಪೂರ ರೆಡಿ ಮಾಡ್ತಂದಿಲ್ಲ ಬೆಲ್ಲ ಇಂಕ ಮತ್ತೆ ಮುಂದಕ್ಕೆ ಪೋರೆಂಡು ಉಡುಪಿಗೆ ಪೋರೆಂಡು ಬಂಡೆ ಅದು ಇಂಕಲು ಐಕಿತೆ ಲೇಟ್ ಆಂಡು ಬಾಲೆ ಅಂಚಪ್ಪ ಬಂದಿಲ್ಲ ಅವ್ರಿಗೆ ಐಕ್ ಒಂದು ಪೂರ ರೆಡಿ ಮಾಡ್ತದಿ ಎಡೆನು ಬೊಕ್ಕ ಬತ್ತದು ಮಲ್ಪರ ಪುನಃ ಅಂದು ಚಿಕ್ಕಮ್ಮ ಪಾಂಡೆ ಪೇರು ಪೂರ ಫ್ರಿಡ್ಜ್ ಇತ್ತದೀಕ ಬೊಕ್ಕ ಮಲ್ಪುಗ ಅಂದು ಈಚಿಂಡ ಐಕೆ ಸುಮಾರು ಕೊಡ್ತಾ ಹಾಕೊಂಡು ಅಂಚ ಫಸ್ಟ್ ಪಾತ್ರೆ ಒಂದು ಕುದನ್ನಿ ಮತ್ತೆ ತುಲ್ಲಾರ್ನು ಐಕ್ ಇತ್ತವೆ ಒಂದು ಪೂರ ರೆಡಿ ಮಲ್ತದಿದ್ದೆ ನಾನೇ ಅನ್ಬೇಕ ಬತ್ತು ಮಲ್ಪೆ ಇತ್ತೆ ಮಲ್ಪರ ಪೇಡ ತಡ ಹಾಕೊಂಡು ಅಂಚ ಪೂರ ರೆಡಿ ಮಲ್ತದ್ದು ಇತ್ತೆ ಅರಿನ ಒಂಚು ಪೊತ್ತದು ಚಿಕ್ಕವಡ ಪೊಡಿ ಮಲ್ಪರ ಕೊರಪೆ ಆತಿ ತುಕ ಎಂಕುಲು ಮೈತಿದಿ ಅಲ್ಲೂ ಪಿದಾಡಿಯ ಉಡುಪಿ ಪೋರೆ ಆರು ಬಾಲೆ ಜಪ್ಪಡದು 15 ಗಂಟೆ ಏನ್ ಮಲ್ಲ ಬಾಲೆ ತಪ್ಪೇನ ಪಿದಾರ್ದ ಆತಜಿ ಪಿದಾರ್ದ ಬತ್ತಿನಾತಿ ಪೌಡರ್ ಪೂರ ಕೈಟುಂಡು ಬೇಗ ಹತ್ತದು ಅಂಚ ಇತ್ತೆಂಕುಲು ಉಡುಪಿ ಪೋರ ಪಿದಾರ್ದ ಉಡುಪಿಡು ಒಡೆ ಪೊಪ್ಪಿನ ಪಂದು ಬೊಕ್ಕನಿಕ್ ಲೆಗ ಅಲ್ಪ ತೋಷ್ಪವೇನು ವೀಡಿಯೋ ಗೆಪ್ಪರೆ ಆಂಡ ವೀಡಿಯೋ ಗೆಪ್ಪವೇನು ತುಕ ಎಂಕುಲು ಉಡುಪಿಡು ಜಯಲಕ್ಷ್ಮಿ ಸಿಲ್ಕ್ಗೆ ಬೈದೀನಿ ಅಲ್ಪ ಒಂತೆ ಶಾಪಿಂಗ್ ಮಲ್ಪುಗ ಬಂದು ಎಡ್ಡೆ ಕಲೆಕ್ಷನ್ ಪೂರ ಇತ್ತುಂಡು ಕಮ್ಮಿಗೆ ಲಾಯ್ಕ್ ಇತ್ತಂಡು ಮಾತ ಡ್ರೆಸ್ಸಲ್ಲಿ ಪೂರ ಎಂಕುಲು ಜಾಸ್ತಿಗೆ ತಂದಜ ಒಂತೆಗೆ ತಂದು ಹಾಕಲ್ಲ ನೆಟ್ಟೇನ ಒಂದವೇ ಪ್ಲೇಟ್ ಡಬ್ಬು ಡ್ರೆಸ್ ತುಲೆಗೆ ಕಾಟನ್ ಅವೇ ಕಪ್ಪುದ ಶೋಕುಂಡತೆ ಶೋಕುಂಡು ಮಾಡ ನಮ್ಮ ಮರ ನೀವು ಒಂದೇ ಆಯ್ತು ಅವು ಒಂಜಾವ ಮಗಕ್ಕೆ ಆಂಚೋಕ್ಲೆ ಸಿಕ್ಕೊಂಡು ಅಂಚಿನ ಪಾಡು ಇಲ್ಲ ಪಾಡೋದು ಅಲ್ಲೇ ಆಗುತ್ತಿದೆ ಜೋಕುನ್ನ
ಪೊಣ್ಣು ಗಂತಿನಗಳಿಗೆ ಪುಂಜ ಆಸೆ. ಶಾರ್ಟ್ಸಲ್ಲಿ ಬೇಡ, ಅವಳು ಹಾಕೋದಿಲ್ಲ. ಅವಳು ದೊಡ್ಡವಳಾದ್ಮೇಲೆ ಹಾಕ್ತಾಳಂತೆ, ಚಿಕ್ಕ ಅಕ್ಕಗೆ ತಂದೆ ಅಕ್ಕಗೊಂದು ಗ್ಯಾರೆಗೆ ಅವ್ರು ಚಡ್ಡಿ ಮಾಡ್ಲಾಗ್ತೀನಿ ಹಾಕೋದು ಒಂದು ನಲ್ಲ ಚಡ್ಡಿಗೆ ತಂದೆ ಅವ ಗ್ಯಾರೆ ನನ್ನ ಅಕ್ಕ ಒಂದೇನು ಪಾಡು ಅಂತ ತಿಳ್ಕೊತು ನಾವೇನು ಪಾಡು ಅಂತ ತಿಳ್ಕೊ ನಾನು ಸೋಕಾಕು ಹುಡುಗರ ಹತ್ರ ಇದೆಯಾ ಆಂಜೋಕ್ಲೆ ಇಜ್ಜಿಗೆ ಪುಂಜೋಕ್ಲೆ ಮಾತ್ರ ಪೊರ್ಲು ಬರುದ ಬರುತ್ತೆ ಆಫರಲ್ಲಿ 1490 10 ಪೀಸ್ ಲೆಗಿನ್ಸ್ 10 ಪೀಸ್ ಪಾಡ್ನೇದಾಗ ಟಿ ಶರ್ಟ್ ಬರುತ್ತೆ ಆ ಟಿ ಶರ್ಟ್ ಮತ್ತೆ ಒಂದು ಪ್ಯಾಂಟ್ ಬರುತ್ತೆ ಗೆತ್ತ ನಾಡೊಂದು ಬುಟ್ಟಿ ಹೆಂಗೆ ಕೊಡೋದು ಒಂದು ಪುರ ಕ್ಯಾನ್ಸಲ್ ಮಾಡ್ಕೊಡ ಒಂದು ಶರ್ಟ್ ಮಲ್ಲ ಒಂದೆಣ್ಣೆ ಕರ್ತಿದ್ದಾರೆ ಒಂದೆಣ್ಣೆ ಕರ್ತಿದ್ದಾರೆ ಒಂದು ಶರ್ಟ್ ಒಂದು ಪ್ಯಾಂಟ್ ಖುಷಿ ನನಗೆ ತರ್ದಿ ನಾನು ಹಾಕಿದ್ದಾರೆ ಈಗೆಲ್ಲ ಶಾಪಿಂಗ್ ಅದು ಬಿಲ್ಲಿಂಗ್ ದಡೆ ಬರ್ತಾ ನನಗೆ ಏತು ಬಿಲ್ ಹಾಕೊಂತು ಇಂಕಲು ಪೋದ್ ಬತ್ತ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತೇನೆ ವನಸ್ ಮನ್ಪುಗ ಬಂದು ಅವಲ್ದಾಲ ತಿಂತುಜ ಅವಲ್ದಾಲ ಪಂಡ ಬಾಳೆ ಲಕ್ಕಿ ಅಂದು ಫೋನ್ ಬರ್ತದೆ ಮಕ್ಕ ಮಸರಡು ಬತ್ತೆ ఒక ಬಟಾಟೆ ಕೈಪುಂಡು ಎರಡು ವನಸ್ ಮಂತದ ಬೊಕ್ಕ ಪಾಯಸ ಮಲ್ಪರುಂಡತ ಅವೇನು ಮಂತು ಪಾಯಸ ಮಧ್ಯಾಹ್ನ ಮಲ್ಪಡಂದಿತ್ತುಂಡು ಆಂಡ ಆಯ್ಜಿ ಸಾಕಾಂಡು ಉಡುಪಿ ಮುಟ್ಟ ಪೋದು ಬನ್ನ ಸಾಕಾಂಡು ವನಸ್ ಮಲ್ಪೆ ಎನ್ನ ಮಗೆಲೆ ಹೆಂಗು ಕಾತು ಕುಲ್ದೆ ಕುಡಿಯೋ ಸ್ಟಾರ್ಟ್ ಅಟಿಲ್ದ ಬೇಲೆ ಪಾಯಸದ ಯಾಕಂಡು ಅರ್ಧೋಡು ಮುಗಿತು ಪೋದಿತ್ತೆ ಏನಿದೆ ಕಂಟಿನ್ಯೂ ಮಲ್ಪುಗ ಬಂದು ಪಾಯಸ ಅದು ಪೋಪುಂಡು ಮುಂಜಿ ರೆಸಿಪಿಗಳು ಹಾಕ್ಕೊಂಡು ಇದಕ್ಕೆಲ್ಲ ಹಾಕೋಗಳು ಹಾಕೊಂಡು ಅಂಚ ನಾನು ಪಾಯಸ ಮನ್ಪುವೆ ವನಸ್ಪುರ ಅದು ಇತ್ತೆ ಒಂದು ಮಲ್ಪುಗ ಬಂದು ಪಾಯಸ ಮಲ್ಪುಗ ಬಂದು ಬೊಕ ಏನಾಗುತ್ತೆ ಒಂದು ಡ್ರೆಸ್ ಏನ ಮತ ಏನು ಜಯಲಕ್ಷ್ಮಿ ಪೂಜೆ ಇರ್ತದೆ ಅಲ್ಪ ಪುರ ಏನ ಮತ್ತು ಪಸ ಇದೆ ನಮ್ಮ ಬೊಕ್ಕ ತುಷ್ಪವೆ ಅವರ ಒಂದು ಬೇಲೆ ಆವಾಡು ಹಿಡ್ದೊಕ ಒಂಚೂರು ಕುಲ್ಲದು ಹಿಡ್ದೊಕ ತುಷ್ಪ ಐತೆ ಕುಲ್ಲರೆ ಪೊಂಡ ಹಾಪಿಜಿ ಒಂದು ಬೇಲೆ ಅಡಿಗೆ ಉರಿಯುಡು ಅದಕ್ಕೋಸ್ಕರ ಬೊಕ್ಕ ತೋಚವೆ ಆಂಡು ಪುರ ಗುಜ್ಜದ ಪಾಯಸ ಪುರ ಆಂಡು ತೂವಲಿ ನಿಗುಲು ಒಂದೇ ಗುಜ್ಜದ ಪಾಯಸ ಆಂಡ್ ಒಂದು ಎಂಚಾತನ ಪನ್ಯ ನಿತ್ತೇನೆ ತೂಪೆ ಆತಂಡು ಪೂರ ಇದಾಯ್ತು ಅದಕ್ಕೆ ಟೇಸ್ಟ್ ತೂಕ ಎಂಚಾತನ ಪಂದು
ಮಲ್ತದಿತ್ತೇನೆ ఒక ಟೇಸ್ಟ್ ತೋರಪೋಯಿಜಿ ಸೆಕೆಟ್ ಕುಲ್ಲಾರೆ ಆಪುಜಿ ಮತ್ತೆ ಅವು ಟೇಸ್ಟ್ ತುಕ ಎಂಚ ಆತುಂಡು ಪಂದ್ ಮಸ್ತ್ ಲಾಯ್ಕ್ ಗುಜ್ಜ ಬಾಯಿಗೆ ಪಣ ಕಟ್ ಮಂತ್ ಪಾಡ್ದೆ ಅವು ಗುಜ್ಜ ಬಾಯಿ ತಿಕ್ಕೊಂಡು ಗುಜ್ಜದ ಫ್ಲೇವರ್ ಲಾಯ್ಕ್ ಪರಿಮಳ ಬರೋನುಂಡು ಗುಜ್ಜ ತಿನ್ಪಿನೇನು ಮೂಸ್ತುವರೆ ಬಲ್ಲಿಗೆ ಬೊಕ್ಕ ಒಂದು ಏನೇ ಬೀಜ ದ್ರಾಕ್ಷಿ ಹೆಂಗೆ ಇಷ್ಟ ಆಯ್ತು ಪಾಯಸ ಸಿಕ್ಕಂಡು ಬೊಕ್ಕ ಲವಂಗ ಪೂರ ಸಿಕ್ಕಂಡ ಏಲಕ್ಕಿ ಒಂಚೂರು ಕಮ್ಮಿ ಆಯ್ತು ಏಲಕ್ಕಿದ ಫ್ಲೇವರ್ ಒಂಚೂರು ಬೊಡಿತ್ತುಂಡು ಅಂದಾಪುಂಡು ఒక ಬೀಜ ಪಾಡ್ದೆ ಬೀಜ ಕಲ್ಲನೆ ಫ್ಯಾಕ್ದ ಒಂಚೂರು ಮಸ್ತ್ ಟೇಸ್ಟ್ ಉಂಡು ಲಾಯ್ಕತ್ತುಂಡು ಮಸ್ತ್ ನಿಕುಲ್ಲ ಮಲ್ಪಲೆ ನಾನು ರೆಸಿಪಿ ಪಾಡ್ವೇನೆತ್ತ ಎಡಿಟಿಂಗ್ ಆಯ್ ಬೊಕ್ಕ ಎಡಿಟ್ ಏಪ ಮಲ್ಪೆಂದು ಗೊತ್ತಜ್ಜಿ ಅಂಚ ಹಾಡು ಎಂಕ ಪಾಯಸ ಆತ್ತು ಇಷ್ಟ ಆತ್ತು ತಿಂಪೆ ಅಂಡ್ ಒಂದೊಂಥರ ಲಾಯ್ಕ್ ಉಂಟು ಎಂಕ್ ಯಾ ಮಲ್ತಿನ ಊಲಾಟಿಲಿ ಎಂಕ ಆತೊಂಜಿ ಇಷ್ಟ ಆತ್ತು ಹಿಂಗೆ ಬೇತಾಕಲ್ ಮಂತ್ ಪಾಡೋಡು ಅದ ಮಾತ್ರ ಇಷ್ಟ ಲಾಯ್ಕ್ ಆತುಂಡು ಅವು ಗುಜ್ಜದ ಫ್ಲೇವರ್ ಲಾಯ್ಕ್ ಬರ್ಪುಂಡು ಎಂಕಲ್ನ ಗುಜ್ಜದ ಪಾಯಸ ತಿಂದ್ರೆ ಜಸ್ಟ್ ಬೈದೋಲ್ ಹೊಡ್ತಿ ದೂರ ಹೊಡೆದು ಬೈದೋಲ್ ಅಂಚ ಅಗಲ್ ತೂಂದುಲ್ಲೇರು ಎಂಚ ಆತುಂಡು ಏನಾ ಎಂಚಿನ ಅಂದು ಇರುವೆರಪ್ಪ ಅಣ್ಣೆಲ ತಮ್ಮೆಲ ಅಕ್ಕಲ ಮೆಲ್ಲ ಬೆಚ್ಚಂಡು ತಿನ್ನೋನು ತಿನ್ನಂದು ಇಂಚ ಬನೋಜಿ ತಿಂದಾಯ್ಬೇಕ ಬನು ಎಡ್ಡೆತ್ತಂಡು ಎಡ್ಡೆಂಡು ಬನೀಜುಂಡು ಎಜ್ಜಿ ಬನು ಏನಾತ ಶೋಕುಂಡಾನಿ ಹೇಗದ ಏನತ್ತ ಪಾಯಸ ಪನ್ಗೆ ಏನತ್ತ ಪಾಯಸ ಪನ್ಗೆ ಹಾಂ ಗೊತ್ತಾಪುಂಡ ಪರಿಮಳ ಉಂಡ ಗುಜ್ಜ ಪರಿಮಳ ಇಂದ ಹಾಂ ಎಂಚು ಗೊತ್ತಾ ಎನ್ನಿಕ್ ಅವು ನೆಯ್ತಾನೆ ಬಾಜ ನೆಯ್ ಜಾಸ್ತಿ ಎನ್ನ ಮಗಕ್ಕೆ ನೆಯ್ ಜಾಸ್ತಿ ಆತನಿಗೆ ನೆಯ್ ಪಂಡ ಬೀಜ ಮತ್ತು ಪೊತ್ತಿದ್ದಿ ತಿನ್ನ ಒಂದೇ ಪ್ಲೇಟ್ ಇಡಿಯ ಪಾಡ್ನಿ ಅವು ದೆಕ್ಕದಿತ್ತು ಜಾನು ಐಟ ಪಾಡ್ದು ಕೊರ್ನಿ ನೆಯ್ ಇತ್ತನ ತ ಬಂದು ಆಗ ನೆಯ್ ಜಾಸ್ತಿ ಆತನಿಗೆ ಎರಡು ಪಂಡ ಮಿತ್ತುಡು ತೋಜೊಂದುಂಡು ಅತಿ ಜಂಡು ಗೊತ್ತಾತ ಅಂದು ತೋಜುಂಡು ನಾಟಕೊಡು ಎನ್ನ ಮಗೆ ಮೇರೇನು ರಾಜ್ಕುಮಾರ್ನ ಮೀರಿಸ ಯಾ ನಮ್ಮನೆಯಲ್ಲಿ ಡಾಕ್ಟರ್ ರಾಜ್ಕುಮಾರ್ ಆನೆ ದೊಡ್ಡ ದಾಲತ್ತಂತ ಎನ್ನೋಡು ಆ ನಮನಿ ಆ್ಯಕ್ಟಿಂಗ್ ಮನ್ಪೆ ಇಲ್ಲಾಡು ಮಾತ್ರ ಸ್ಟೇಜ್ ಹಿಡಿಚಿ ಅಂಚ ಜಯಲಕ್ಷ್ಮಿಡು ಪಸಂಬೈ ದಿನ ಒಂದೇ ಒಂದೇ ಮಸ್ತ್ ಮಲ್ಲ ತೊಟ್ಟ ತೋಜುಂಡು ಅಲ್ಲ ಇದು ಆತಿಚ್ಚಿ ಉಪ್ಪುನು ಇತ್ತೆ ಆಯ್ತು ಏನೋ ಮತ್ತುಕೊಂಡಾನೆ ಅನ್ನಿತನಿಗಲಿ ತೋಜವೆ ಅಲ್ಪ ಸೇಲ್ ಇತ್ತನದು ಅಂಚಾದಿ ಅಂಕುಲು ಅಡೆಪೋದು ಪಸಂಬತ್ತಿನ ಪೊಯಶಲ ಪೋತ ಪೊಯಶ ಯಾನ್ ಸಂಗೀತಕ್ಕ ಸವಿತಕ್ಕ ಬೊಕ ಎನ್ನತ್ತಿಗೆ ಬೊಕ ಅಲ್ಪ ಅಕ್ಕಲ ಚಿನ್ನುಲ ಬತ್ತಿತ್ತಾರೆ ಪೊಯ್ಸಲ ಮಸ್ತ್ ಜನ ಇತ್ತ ಗಮ್ಮತ್ ಆದಿತ್ತೇನು ಪೊಯ್ಸಲ ಈ ಸಲ ಯಾನ್ ಬೊಕ ಅಕ್ಕ ಇರುವೆರೆ ಪೋಯಿನಿ ಪ್ಲ್ಯಾನ್ ಇತ್ತು ಪೋಪಿನ ಪ್ಲ್ಯಾನ್ ಇಜ್ಜಾಂಡು ಬತ್ತೆ ಎನ್ನ ಮರ್ಮಯ್ಯ ಬತ್ತೆ ಮುಪ್ಪದ್ರಿ ಏಯ್ ಓ ಅಂಚ ಅಲ್ತದ್ದು ಪಸಂದ್ ಬತ್ತೆ ಅಂಕುಲು ಒಂಚಿ ಒಂದು ಸ್ಟ್ರೆಚಬಲ್ ಸ್ಕರ್ಟ್ ದೆತೊನ್ನಿ ಐಡ್ದು ಬೊಕ್ಕ ಒಂದು ಅದ್ವಿಕ್ ಗೊಂಚಿ ಬನಿಯನ್ ದೆತೊಂಡೆ ಕಮ್ಮಿಗಿತ್ತುಂಡು 150 ಅಂಚಪುರ ಮಾತ ಇತ್ತುಂಡು ಕೆಲವು ಒಂದು ಬೊಕ ಬನಿಯನ್ ಪೂರ ಮಸ್ತ್ ಚೀಪ್ಗಿತ್ತ ಅದಕ್ಕೆ 160 ದನೆಕು 144 ಬೊಕ್ಕ ಒಂದೊಂಚು ಪ್ಯಾಂಟ್ ದೆತೊಂಡೆ ಒಂದೊಂಚು ಪ್ಯಾಂಟ್ ಆಗಿ ಇಲ್ಲಾಡು ಪಾಡ್ರೆ
ಹಿಡ್ದು ಬೊಕ್ಕ ಒಂದೊಂಜಿ ಪ್ಯಾಂಟ್ ದೆತ್ತೊಂಡೆ ಒಂದುಲ ಇಲ್ಲಾಡು ಮನ ಕ್ಲಾಸ್ ಮಾತ ಪೋನಾಗ ಆಪುಣತ ಬಂದ ಆಯ್ಕೆ ಪ್ಯಾಂಟೇ ಆವೋಡು ఒక 3/4 ಮಾತ ಇತ್ತುಂಡ ಪಾಡುಜೆ ಹಿಡ್ದು ಬೊಕ್ಕ ಅದಕ್ಕದ ಆಯ್ಕೆ ಮಾತ್ರ ಆತು ಹಿಡ್ದು ಬೊಕ್ಕ ಸಾರಿ ಗೆತ್ತೊಂಡೆ ಸಾರಿ ಒಲೆ ಒಂದು ಕಾಟನ್ ಒಂದಕ್ಕೆ 800 ಸಮಥಿಂಗ್ ಸ್ಮೂತ್ ಉಂಡು ಮಸ್ತ್ ಟೆಂಪಲ್ ಮತ್ತು ಪೋನಾಗ ಆಪುಂಡು ಪಂದೆ ನಡ ಇಂಚಿತ್ತಿನ ಸಾರಿ ಜನ ಪೂರ ಬಾರ್ಡ್ರ್ ಸಾರಿ ಎಪ್ಪುನು ಅಂಚಾದ್ ಒಂದೊಂಚಿಗೆ ತಂಡೆ ಹಿಡ್ದು ಬೊಕ್ಕ ಒಂದೊಂಜಿ ಸಾರಿ ಒಂದೆಂಗೆ ಮಸ್ತ್ ಇಷ್ಟ ಆಯ್ನಿ ಒಂದೇಕ್ಲ 800 ಸಮಥಿಂಗ್ ಆತೆ ಸ್ಮೂತ್ ಉಂಡು ಮಸ್ತ್ ಒಂದುಲು ತುತ್ತರೆ ಮತ್ತು ಲಾಯ್ಕ್ ಒಂದು ಸೀರೆ ಮತ್ತು ಇಂಚ ಸೆರಗೊಂದು ಬೊಕ್ಕ ಚಿಕ್ಕ ಮಲೆ ಆ ಸೀರೆ ಬ್ಲೌಸ್ ಪೀಸ್ ಉಂದು ಬ್ಲೌಸ್ ಪೀಸ್ ಎಂಬ್ರಾಯ್ಡರಿ ಮಿನಿದು ಇದು ಪಲ್ಲೋಡು ಯಜಮಾನ್ರೆಡ ಪನೋಡು ಸೀರೆ ಕೊಡ್ತೇರು ಕಾಸು ನಾನು ಎಂಬ್ರಾಯ್ಡರಿಗ್ಲ ದೀಲೆ ಬಂಡೆಡ ಕಾಸ್ಗೆ ಏನು ಬೇರ ಅಂದು ಇಂಚೆರಡ ಪನೋಡು ತೂವೋಡು ಏನಾಪುಂಡು ಏನು ಎಂಚಿನ ಒಂದು ಹಿಡ್ದು ಬೊಕ್ಕ ಕುಡೊಂಜಿ ಒಂದು 600 ಇಂಗೆ ಒಂದು ಕಲರ್ ಮಸ್ತ್ ಇಷ್ಟ ಆಯ್ನಿ ಹೌದು ಇತ್ತೆ ತೂವರೆ ಪಂಡ ಮೂಜಲ ಒಂಚೆ ಲೆಕ್ಕ ಕಲರ್ದ ಲೆಕ್ಕ ತೋಜುಂಡು ಎಂಕು ಇಡೆ ಬತ್ತಿ ಬೊಕ್ಕ ಇಲ್ಲ ಬತ್ತಿ ಬೊಕ್ಕ ಒಂದೇಕ್ಲ 600 ಸಮಥಿಂಗ್ ಶೋಕುಂಡು ಒಂದುಲ ಎಂಕೊಂದು ಇಷ್ಟ ಆಯ್ನಿ ಪಂಡ ಸ್ಮೂತ್ ಇಜ್ಜಿ ಮಸ್ತ್ ಒಂಥರ ರಫ್ ಟೈಪ್ ಮಸ್ತ್ ಸ್ಮೂತ್ ಅತ್ತು ಪಂಡ ಕಲರ್ ಒಂದೇ ದಾದನ ಖುಷಿ ಆಡ್ತದು ಡಬಲ್ ಕಲರ್ ಬರ್ಪುಂಡು ಒಂಥರ ಗೋಲ್ಡನ್ ಇಂಚ ಗೋಲ್ಡನ್ ತಿಳಿ ಇಂಚ ఒక ಪಚ್ಚ ಕಲರ್ ಶೋಕುಂಡು ಒಂದೇತ ವಿದೌಟ್ ಬಾರ್ಡ್ರಲ್ಲ ತು ಎಂಕ್ ವಿದೌಟ್ ಬಾರ್ಡ್ರ್ ದಾಯಗ ಬುರ್ಚ್ ಚಂದಂಡು ಒಂದು ಸೆರಗ್ ಬೊಕ್ಕಾಯ್ತ ಬ್ಲೌಸ್ ಪೀಸ್ ಒಂದು ಬ್ಲೌಸ್ ಶೋಕುಂಡು ಒಂದು ಕಲರ್ ಎನ್ನಡ ಇಜ್ಜಿ ಇಂಚಿತ್ತಿನ ಕಲರ್ ಪೂರಾ ಪಿಂಕ್ ರವಕಿದ ನಿಪ್ಪು ನಂತರ ಪಿಂಕೆ ಪರ್ಪಲ್ ಪಿಂಕ್ ಬರ್ತದೆ ಶೋಕ್ ಇತ್ತು ನಿಂಗೆ ಇಷ್ಟ ಆಂಡ್ ಮೂಜೆ ಸೀರೆ ಗೆತ್ತೊನ್ನಿ ಬೊಕ್ಕ ಅಕ್ಕ ರಡ್ಡು ಸೀರೆ ಗೆತ್ತೊಂಡೇರು ಬೊಕ್ಕ ರಡ್ಡು ಸೀರೆ ಗೆತ್ತೊಂಡೇರು ಬೊಕ್ಕ ಜೋಕ್ಲೆಗ್ ಗೆತ್ತೊಂಡೇರು ಅನ್ವಿಗ ಪೊಂಜೋಕುಲ್ನ ಡ್ರೆಸ್ ಮಸ್ತ್ ಲಾಯ್ಕಿತ್ತು ಇಷ್ಟ ಆಂಡ್ ಪೊಂಜೋಕುಲು ಇಜ್ಜತ ಅಂಚದು ಇಷ್ಟ ಆಂಡ್ ಇಸುದಿಂಡ ಗೆತ್ತೊಂದಲ್ಲಿ ಬಂದು ಇಂಕು ಮಸ್ತ್ ಲಾಯ್ಕಿತ್ತು ಪೊಂಜೋಕುಲ್ನ ಅವೇ ತೂಗ ಪೊಂಜೋಕುಲ್ನ ಡ್ರೆಸ್ ತೂವರೇನೆ ಖುಷಿ ಜೋಕುಲ್ನ ಆನ್ ಜೋಕುಲ್ನದ ಅದೇ ಖಾಲಿ ಪ್ಯಾಂಟ್ ಅಂಗಿಲ್ಲ ರಡ್ಡಿತ್ತುಂಡ ಬೊಕ ದಾಲೆಜ್ಜಿ ಆತೆ ಪಾಡ್ದು ಕುಲ್ಲೋಡಾತೆ ಅಂಚ ಆಂಡ್ ಗಂಟೆ 4 ಅದ್ವಿಕ್ ಬಾಲ ಸಂಸ್ಕಾರ ಪೋಯಿ ನನ್ನ ಸಿಂಗಿಂಗ್ ಲೆಸನ್ ಪೋಡು ಅಲ್ತಿರ್ದು ಬಾಲ ಸಂಸ್ಕಾರಗು ನಮ್ಮನ ಇಲ್ಲ ಅಲ್ಪ ದಾರಿ ಲೆಸನ್ ಪೋಪೇರು ಬೊಕ್ಕ ಸಿಂಗಿಂಗ್ ಲೆಸನ್ ಪೋಡಿತ 5 ಗಂಟೆ ಪೋದಿಯಾನ ಎಲ್ಲ ಲೆಸನ್ದು ಸಿಂಗಿಂಗ್ ಪೋಡು ಇಂಚ ಇನಿ ಜಪ್ಪರೆ ದಾಲೆಜ್ಜಿ ಟೈಮ್ ಸಿಕ್ಕಿಜಿ ಇಜಂಡ ಸಂಡೆ ಒಂಚೂರು ಜೆತ್ತುಂಡ ಖುಷಿ ರಜೆ ಸಿಕ್ಕಿದಿನೈಕ್ ಇನಿ ರಜೆ ಇಂಚ ಪೋಡಂದೆ ಇಜ್ಜಿ ರಜೆ ಇಂಚ ನಾನು ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ಏರು ಸಬ್ಸ್ಕ್ರೈಬ್ ಮಲ್ದಿಸೇರ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹಿಂಗೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಈಗೆಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಟ್ಟಗು ಟೈಮ್ ಸಿಕ್ಕಂಡ ಲಾಗ್ ಮಲ್ಪೇನು ಲಾಗ್ ಮಲ್ಪರೆ ಹೆಂಗೆ ಕಂಟೆಂಟ್ ದಾಲೆಜ್ಜಿ ಲಾಗ್ ಮಲ್ಪರೆಗೋಸ್ಕರ ಲಾಗ್ ಮಲ್ಪುಜಿ ನಾನು ಕುಕ್ಕಿಂಗ್ದನೇ ಜಾಸ್ತಿ ಪಾಡ್ಗ ಪಂದು ಏನಡಲ್ಲ ಕುಕ್ಕಿಂಗ್ದ ಮಲ್ತದು ಕುಕ್ಕಿಂಗ್ ಲಂಚನೆ ಬೈಯಡು ಬರ್ತದು ಜಾಬ್ಡು ಬರ್ತದು ಏನು ಮಲ್ಪೊಡು ಹಾಕೊಂಡವು ಏನೋ ಒಂಥರ ಬಂಗ ಹಾಪುಂಡು ಆಂಡಲ ಅಂದ್ರೆ ಏನಡಲ್ಲ ಪಾಡ್ಗ ವೀಡಿಯೋ ಪಾಡ್ಗ ಪಂದು ಮಲ್ಪೇನು ಐನಾತ್ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೇನು ಸಪೋರ್ಟ್ ಮಲ್ಪಲೆ ಎಂಕ್ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಫ್ರೆಂಡ್ಸ್ನಾಗಲು ಆಗಲ್ಲ ಫ್ರೆಂಡ್ಸ್ನಾಗಲೇ ಶೇರ್ ಮಾಡ್ತಂದು ಮತ್ತು ಮಲ್ಪೇರು ಥ್ಯಾಂಕ್ಸ್ ಆಗಲೇಗ ಶೈಲಾ ಹೇಮ ಅಗಲೇ ಪೂರ ಮಸ್ತ್ ಥ್ಯಾಂಕ್ಸ್ ಶೇರ್ ಅಗ್ಗುಲು ಮಸ್ತ್ ಶೇರ್ ಮಾಡ್ತಂದು ಪನೊಂದು ಪೇರು ಹಿಂಗೆ ಖುಷಿ ಆಂಡಿ ಅಂಡ ಫ್ರೆಂಡ್ಸ್ನಾಗಲು ಇಚ್ಚಿ ಏರ್ಲ ಆತು ಟೈಮ್ ಗೆತ್ತನು ಚೇರು ಅವರಿಗೆ ಸಪೋರ್ಟ್ ಮಲ್ಪರೆ ಟೈಮ್ ಗೆತ್ತನು ಮಸ್ತ್ ಕಮ್ಮಿ ಅಂಚ ಇಂಕಾಗುಲು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಜಾಸ್ತಿ ಅದು ಏನು ಓ ವಿಡಿಯೋ ಪಡೆಯಲ್ಲ ಶೇರ್ ಮಲ್ತೊಂದು ಅಂಚ ಥ್ಯಾಂಕ್ಸ್ ಆಗಲ್ಲ ಈ ವಿಡಿಯೋ ಮುಖಾಂತರ ಅಂಚೆ ನಿಕುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಂಕ್ ಸಪೋರ್ಟ್ ಮಲ್ಪಲೆ
ಥ್ಯಾಂಕ್ ಯು ಯಾನಿ ವಿಡಿಯೋ ಇಡೆಗೆ ಏನು ಬಾಯ್.